ನಮಸ್ತೆ ಮಾತೆರೆಗ್ಲ ಎಸ್ ಜೆ ಫ್ಯಾಮಿಲಿ ಲಾಗ್ಗೆ ಮಾತೆರೆಗ್ಲ ಸ್ವಾಗತ. ಇತ್ತೆ ನನ್ನ ಇಂಕ್ ಪಿದಡತೆ ಗಂಟೆ 8 ಕಾಲಾಂಡ್ ದೂರ ಪಂಡ ಲೇಡಿ ಗೋಷನ್ ಹಾಸ್ಪಿಟಲ್ಗೆ ಹೋಡು ಎನ್ನ ಮಾಮಿಗೆ ಚೂರು ಹುಷಾರಿಚ್ಚಿ ಎನ್ನ ಹಸ್ಬೆಂಡ್ ನಮ್ಮಗೆ ಅಂಚ ಅರೇನೊಂಚೂರು ಲೇಡಿ ಗೋಷನ್ ಕೂತು ಟೆಸ್ಟ್ ಪೂರ ಮನ್ಪೋಡೊಂದು ಇತ್ತೆ ಅಕ್ಲು ಹತ್ತಿಗೆಲ್ಲ ಮಾಮಿಲೆ ಬಿಶ್ ರೋಡ್ ಬರ್ಪೇರಿ ಯಾನ್ಲೈತೆ ಬಿಶ್ ರೋಡ್ ಪೋಡು ಬಿಶ್ ರೋಡ್ ಪೋದು ಅಲ್ಲಿ ತೊಟ್ಟಿಗೆ ಪೋಡಾಯ್ತು ಎಂಕ್ಲೆಗೆ ಪೋದು ಹಾಸ್ಪಿಟಲ್ ತಿಕ್ವೆ ತುಲೆ ನಮ್ಮ ಲೇಡಿ ಗೋಷನ್ಗೆ ಪೋಯ ಅಲ್ಪ ಬರೀಟು ಕುಲ್ದುನಾರೆ ಎನ್ನ ಮಾಮಿ ಅಲ್ಪ ಪೂರ ಟೋಕನ್ ಪೂರ ಆದ್ ಲೇಟ್ ಅವ ಪಂಡದು ಇಂಕುಲು ಚಾಪರಿಯರೆಂದು ತುಲೆ ಆರು ಎನ್ನ ಅತ್ತಿಗೆ ಅಂಚ ನಮ್ಮ ಹೋಟ್ಲಿಗೆ ಬತ್ತದು ಚಾಪರ್ದು ಪಂಡ ಅಲ್ಪ ಹಾಸ್ಪಿಟಲ್ ಬೊಕ್ಕ ಉಲಾಯಿ ಬುಡಿಯೋಗ ಲೇಟ್ ಅವ ಪಂಡದು ನಮ್ಮ ಚಾಪರಿಯರೆಂದು ಲೇಡಿ ಗೋಷಂಡ್ ಪ್ರೆಗ್ನೆಂಟ್ ನಕಲ್ ಪೂರ ಕ್ಯೂ ಉಂತು ದಿಪ್ಪುನ ತೂನಗ ಇಂಕ್ ಯಾನ್ ಪ್ರೆಗ್ನೆಂಟ್ ಆಯ್ನ ಟೈಮ್ ಉಂಟು ಲೇಡಿ ಗೋಷನಿಗೆ ಪೋತೀನಿ ಅವು ಇಂಕ್ ಹೊರ ನೆನಪಾಯಿಲೆ ಕಾಂಡ್ ಅಲ್ಪ ತೂನಗ ಪೂರ ತುಲೆ ಸ್ಕ್ಯಾನಿಂಗ್ ಮನ್ಪೊಡೊಂದು ಪಂಡೇರು ಅಡೆಗ್ ಸ್ಕ್ಯಾನಿಂಗ್ ದಡೆ ಪೋಯ ತುಲೆ ಹಾಸ್ಪಿಟಲ್ ದಿತ್ತೆ ಬತ್ತೀನಿ ಇತ್ತೆ ಬತ್ತದು ಪಿದರ್ದು ನಮ್ಮ ಇತ್ತೆ ಒಂಜಿ ಮೆಹಂದಿಗೆ ಪಾಯರಂಡು ಮೇರ್ನ ಮಾಮಿನ ಮಗಕ್ಕೆ ಇನಿ ಮೆಹಂದಿ ಅಂಚ ಅಡೆಗ್ ಪೋಡೊಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ವ್ಲಾಗ್ ಮಂತಂದುಲ್ಲೆ ಕೋಡೆಂಕ್ ಬಯ್ಯ ರಾತ್ರಿ ಬತ್ತದ ವ್ಲಾಗ್ ಮನ್ಪೆರೆ ಆಯ್ಜಿ ಅಂಚ ಬನ್ನಗನೆ ಹಾಸ್ಪಿಟಲ್ ಹಿಡ್ದು ಬನ್ನಗನೆ ಲೇಟ್ ಆದಿತ್ತು ಬೊಕ ಆಡೆ ಮೆಹಂದಿಗೆ ಪೋದ್ ಬರ್ತೈತೆ ಬೊಕ ಮಸ್ತ್ ಲೇಟ್ ಆದಿತ್ತು ನಂಚ ಒಂದು ದಾದ ಪಂಡ ಇತ್ತೊಂಜಿ ಪಿದಾಡ್ದು ಪಾರ್ಲರ್ಗೆ ಪೋಡು ಒಂದು ಐಬ್ರೋಸ್ ಒಂಜಿ ಮನ್ಪೋಗ ಅಂದಾನೆ ಪಂಡ ಇನಿ ಒಂಜಿ ಬಯ್ಯಡ್ ಎನ್ನ ಹಸ್ಬೆಂಡ್ನ ಕುಟುಂಬದ ಇಲ್ಲದಲ್ಪ ಎಲ್ಲ ಯಕ್ಷಗಾನ ಉಂಡು ಅಂಚ ಇನಿ ಬಯ್ಯಡ್ ಪಾಯರ ಉಂಡು ಇಂಕ್ಲೆಗ್ ಅಂಚ ಒಂಚೂರು ಫ್ಯಾನ್ಸಿಗೆಲ್ಲ ಪಾಯರ ಉಂಡು ಅಂಚ ಪಿದಾರ್ದು ತೋಂದಿನಿ ಬಸ್ಗೆ ಇತ್ತೆ ಹೆಂಗೆ ನಮ್ಮ ಅಲ್ಪ ಬಸ್ ಬರ್ಪುಣತೆ ಗೌರ್ಮೆಂಟ್ ಐಟು ಪೋಡು ಉಂಡು ತುಲೆ ಐಬ್ರೋಸ್ ಮಂತ್ ಬರ್ತೀನಿ ಅಂತುಲೆ ಯಾನ್ ನನ್ನ ಕಾಂಡೆ ಪೋನಾಗ ಮಿಷಂಡು ಅಂತ ಗುಂಟು ಪಾರ್ದಿತ್ತೆ ಪಕ್ಕ ಪಕ್ಕ ಆಪುಂಡತೆ ಕೈಟಾಡ್ದುಂಡ ಇನಿ ಯಾವಂದು ಇನಿ ಮದೆಂದೊಕ್ಕ ಪೋಡು ಮತ್ತು ಇಲ್ಲದ ಬೇಲೆ ಮಂತದು ಅಂಚ ಅಂತ ಪಾಡ್ದಿತ್ತೆ ಇನ್ನು ನಾನು ಆಜಿಡುಡು ಅಂಚ ಈ ಸೆಕೆಕ್ ಓಡ್ಲ ಪೋಪ್ನ ಬೊಡ್ಚಿನ್ ತೋಜುಂಡು ಮನಿಪ್ಪಂದೆ ಇಲ್ಲಡೆ ಕುಲ್ಲುಗ ಅಂದ ಆ ನಮ್ನೆ ಸೆಕೆ ಹಾಕೊಂಡು ಓದ್ ಬತ್ತಿನೈತೆ ತುಲೆ ವಾ ತುಲೆ ಮಿಷನ್ ಇತ್ತಂದ ಒಂಜಿಲೆ ಕೊಡೆಡ್ಡೆ ಮಾತ ರೆಡಿ ಮಂತ ದೀಪುಂತಲೆ ನಾನು ನೆನ್ನೊಂಜಿ ಆಜಿಡ್ಗ ತುಲೆ ನಮ್ಮ ಗಲಿಗೆ ಒಂಜಿ ಆನ್ಲೈನ್ ಹಿಡ್ದು ಅಂಗಿದೆ ಇದ್ದೀನಿ ಅಲ್ಲ ಪಪ್ಪ ಎಂಚ ಉಂಟು ಒಂದು ಪಲ್ಲೆ ಕಮೆಂಟ್ ಮನ್ಪುಲೆ ತುಲೆ ತುಲೆ ಅನ್ಕೋಡೆ ಒಂದು ಟೊಮೆಟೊದ ಚಟ್ನಿ ಮಂತಿದ್ದೀನಿ ಭಾರಿ ಶೋಕ ಆತನೆ ಎಂಚ ಹಾಕೊಂಡು ತೂಕ ಅಂದ ರೆಸಿಪಿ ಮಂತೀನಿ ನನ್ನೂರ ಮಂತಂಡೆ ಪಾಡುವೆ ಇಡೀಡು ತುಲೆ ಒಂಜಿ ಚೂರುಂಡು ನೀ ತೆಂಕ್ಲೆ ಮಧ್ಯಾಹ್ನಗ ತಕ್ಕ ಯಾವ ಒಂದು ಬೊಕ ಪೋಪದೆ ನಮ್ಮ ಒಂದು ಹೋಟ್ಲದ ಸಾಂಬಾರು ಕಾಂಡೆ ಚಾಗ್ ತಿಂಡಿ ಬತ್ತೊಂದು ಬತ್ತಿತ್ತೀರಿ ನನ್ನ ಹಸ್ಬೆಂಡ್ ಅಪ್ಪಗ ಸಾಂಬಾರು ತಿಕ್ಕಂಡ ಇನ್ನೊಂಚೂರು ಬೆಚ್ಚ ಅಂತ ಒಂದು ಒಳ್ಳೆದ್ರೆ ಮಕ್ಳಿಗಿತ್ತೆ ಮಧ್ಯಾಹ್ನ ಯಾವ ಒಂದು ನನ್ನ ಪಿದರ್ದು ನನ್ನ ಪೋಡಾತೆ ಏನಿತ ಈ ವಿಡಿಯೋನು ಇಡೀಗೆ ಎಂಡ್ ಮನ್ಪ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ದಯಮಂತದ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ವಿಡಿಯೋ ತೂದು ಲೈಕ್ ಕೊರ್ಲೆ ಶೇರ್ ಮನ್ಪ್ಲೆ ಏನು ಪನ್ಪನಿ ಏನು ಮಾತಾಡಲ್ಲ
ನನ್ನ ಎಲ್ಲೇ ಅಲ್ಪ ಹಸ್ಬೆಂಡ್ ಅಲ್ಪದ ಮತ್ತು ವೀಡಿಯೋ ಎಲ್ಲದ ಬ್ಲಾಗ್ ಇಡ್ತಕ್ಕ ಬಾಯ್.